ಹಲೋ ಗೈಸ್, ಪೂರ ನಮಸ್ಕಾರ, ಪೂರ ಸ್ವಾಗತ. ನಮ್ಮೀನಿ ದಾಯ ಬತ್ತಿನ ಬಂಡ ಐತೆ ಮಧ್ಯಾಹ್ನ ಬರ್ತಾ ಹೋಗ್ತಾರೆ. ಮಧ್ಯಾಹ್ನ ಹೊರತು ದಾಳ ಕಜಿಪಿಜ್ಜಿ ಅಂಚ ಕಜಿಪು ಏನ್ ಮತ್ತೆ ಮೆಗ್ಗಿನಾಗ ಮಂತದ ನೋಡ್ಲೇರಿ ಅಯ್ಯ ತೂದು ಬರ್ಕ ಗೈಸ್. ಅಂಚನೆ ಸುಮಾರು ದಿನ ವಿಡಿಯೋ ಬರೋಣ ದಾನೆ ಬಂಡ ಚೂರು ಕಾಲೇಜ್ ಕೆಲಸ ಬರುತ್ತೆ ಐನ್ ಮಾಡಿ ಬಂಡ ಚೂರು ಲೇಟ್ ಅನ್ ಗೈಸ್. ಬಲೆ ಪೋದು ನಮ್ಮ ದಾಯ್ತ ಅನ್ಪುಗ ಕಜಿಪು ರೆಡಿ ಅನ್ಪುಗ ಕಜಿಪು ದಾಯ್ತ ಮಂತ ನೋಡ್ಲೇನು ಗೊತ್ತು ಉಪ್ಪು ಬಾರ್ತಾರ ಉಪ್ಪು ಇಜ್ಜ ಅಂತ ತೋಜುಜಿ ಇದು ಗಂಟೆ ಐತೆ ಗಂಟೆ ಪದ್ರಾಡೆ ಐನ ಒಂದು ಹೊತ್ತನ ಗೈಸ್. ಪೋದು ನಮ್ಮ ಅಕ್ಕಲನ ಪರಿಯೋಡಿತು ಕಾಕಲ್ನ ವಾ ರೀತಿ ಕಜಿಪು ಮಂತ ನೋಡ್ಲೇನು ತೂದು ಬರ್ಕ ಗೈಸ್ പോയതാ ബലേ. ഹലോ ഗൈസ്, നമ്മ ഇനി ചൂറ് ಬರ್ಸ ಬತ್ತುಂಡು ಆಡ ಚೂರಿತ್ತ ದೊಂಬುಂಡು ಗೈಸ್. ಜೂಲಿ ಅವಳುಂಡು ಜೂಲಿ ಮುಲುಂಡು ಜಾನಿ ಪಿರೋಡ್ ಉಂಡು ಗೈಸ್. ಅಂಚನೆ ಚೂರು ಕಲ್ಲು ಊರ ಕೊಂತಿರ್ತಾರೆ ದಯ ಬಂಡ ಕಂಪೌಂಡ್ ಕಟ್ಟಿರುಂಡು ಈ ಕಲ್ಲು ಊರ ಕೊಂತಿರ್ತಾರೆ ಒಂದು ಮುರಾಣಿ ಕೊಂತನೆ ಅಂಸಂಡ್ ಮುರಾಣಿ ಕೊಂತನು. ಹಲೋ ಗೈಸ್, ಇಂಚಿಗೆ ಪೋಂಡ ನಮ್ಮ ಬೆದ್ರಂ ಪಳ ತಿಕ್ಕೊಂಡು ಇಂಚಿಗೆ ಪೋಂಡ ಪಲ್ಲ ಕಾಣ ತಿಕ್ಕೊಂಡು ಗೈಸ್. ಈ ಪೆಡ್ ಒಂಜಿ ನೀರಾಕಾರ ಒಂದು ಈ ಪೆಡ್ ಒಂಜಿ ಇಲ್ಲುಂಡು ಕೊಂಚ ಆ ಪೆಡ್ ಒಂಜಿ ಇಲ್ಲುಂಡು ಗೈಸ್. ತುಳಿ ಆ ಪೆಡ್ ಒಂಜಿ ಇಲ್ಲುಂಡು. ನಮ್ಮ ಇನಿ ದಾಯಬತ್ತಿನ ಬಂಡ ದಾಯಬತ್ತನೆ ಕಜಿಪು ಮಧ್ಯಾಹ್ನ ಹೊರತು ಕಜಿಪು ದಾಲೆಜ್ಜಿ ಐಕ್ ಇನ್ನು ಮೆಗ್ಗಿನ ಒಂದು ಸ್ಪೆಷಲ್ ಐಟಮ್ ಉಂಡು ಕೆತ್ತಿ ಕಜಿಪು ಅವು ಆ ರೀತಿ ಬರ್ಪುಂಡು ತೂಕ ಗೈಸ್. ಟೇಸ್ಟ್ ಬಂದು ತೂಕ ಗೈಸ್. ಬಲೆ ಇದು ಗಂಟೆ ಪದ್ರಾಡೆ ಪತ್ತ ಒಂದು ಹೊತ್ತನು ಗೈಸ್. ಬಲೆ ಪೋದು ನಮ್ಮ ಇನಿ ಕಜಿಪು ಮನ್ಪುಗ ಗೈಸ್. ಏನತ್ತು ಮನ್ಪುನ ಕಜಿಪು ತುಲೆ ಇನಿ ದಾಯ್ತ ಕಜಿಪು ಕೆತ್ತಿ ಕಜಿಪು ಮಧ್ಯಾಹ್ನ ಹೊರತು ತುಲೆ ಕೆತ್ತಿ ಕೊಯ್ತೊಂದು ಅಯ್ಯನಿ ಕೆತ್ತಿ ಎಂಕ್ರಾಡಿ ಕೆತ್ತಿಯೋ ಎಂಕ್ ಮೂಜಿ ಕೆತ್ತಿ ರೊಡಿ ಅವ ಏನು ಪಾಪದ ಆಯ್ತಾ ಎಂಕ್ ಮೂಜಿ ಕೆತ್ತಿ ನೀರುಳ್ಳಿ ಮೂರು ಒಂದು ತುಲೆ ನೀರುಳ್ಳಿ ಮೂರನ್ನ ಸ್ಟೈಲ್ ಮತ್ತು ತುಲೆ ಗೈಸ್. ಓ ಪ್ರೊಫೆಷನಲ್ ಅದಾ ಅದಾ ಇದು ಬೋಳಿತೆ ನೀರುಳ್ಳಿ ಪ್ರೊಫೆಷನಲ್ ನಿಕ್ಕಿಲ್ಲ ತುಲೆ ಗೈಸ್. ಬಾಬಿ ಸೂಪರ್ ಗೈಸ್. ತುಲೆ ನಿಕ್ಲಿ ಕೆತ್ತಿಗೆ ಉಪ್ಪು ಬಾಂಡ ಅಯ್ನ ತೊಳ್ಳಿಯರ ಚೋಳಿ ಚೊಳ್ಳಿಯರ ಈಸಿ ಹಾಕ್ಬಿಡು ಕೆತ್ತಿ ಇನಿ ಕಜಿಪು ಏರ್ನ ಬಂಡ ಎನ್ನ ಮೆಗ್ಗಿನ ಹಾಕಲ್ನ ಕೆತ್ತಿ ರೋಸ್ಟ್ ಗೈಸ್. ಮುಳ್ಳಿ ಐ ಅಲ್ಲಿ ಬರ್ತಾ ಇದ್ದಾರಲ್ಲ ಅವನೇ ಕರಿಯ. ಫಸ್ಟ್ ಪ್ಯಾನ್ ಇದಿರೋಡಿಗೆ ಅದು ಒಂಜಿ ಪಾತ್ರೆ ಇರೋಡು ಪಾತ್ರೆ ನೋಡಿದ್ರೆ ಆಯ್ತು ಅನ್ಬಿಡು ನೀರುಳ್ಳಿ ಬರೋಡಿಗೆ ಓ ಈಗ ಎಣ್ಣೆಡತ್ತು ಮನ್ಪಣೆ ಓ ನೀರಿಡ ನೀರು ಬಾರ್ದು ವಾಟರ್ ಬಾಡಿಯರಿ ಐಡ್ದುಕ ಐದ ಬಾಡಿಯರಿ ನೀರುಳ್ಳಿ ಬಾಡಿಯರಿ ಗೈಸ್. ಐಡ್ದುಕ ಸ್ಟವ್ನು ಪತ್ತಾಯರ ಐಡ್ದುಕ ಯಾನ್ ಫಸ್ಟ್ ಟೈಮ್ ಕೆತ್ತಿನ ನೀರಿಡ ಗಜ್ಜಿ ಬಂದ ದುಪ್ಪಣ ನೀರಿಡು ಮನ್ಪು ಅವು ಟೇಸ್ಟ್ ಬರ್ಬೇಕು ಕೆಂಚ ಮನ್ಪಡಿ ಕೆತ್ತಿದ ಬಡಿಜ್ಜಿ. ಹಲೋ ಗೈಸ್, ಬಾಕ್ಲ ಬಡವರ ಬೊಳಿಕೆ ಬೂರು ನನ್ನತ್ತ ಒಂದು ಹಸುಲೆ ಮುಂಚಿದೋಡಿ ಬಾಡಿಯರು ನೀರು ಬಾಡಿಯರು ನೀರುಳ್ಳಿ ಬಾಡಿಯರು ಬುಕ್ಕೈದ ಬಾಡಿಯರು ಮುಂಚಿ ಬಾಡಿಯರು ಇದಾಯ್ತಾ. ಹಲೋ ಗೈಸ್, ತಿನಿಯರವಲ್ಲಿ ಮಾರಾಯ ಕೆತ್ತಿ ಐನುಲ್ಲ ಐನೆ ಪುಳಿ ಬಾಡಿಯರು ಎನ್ನ ಮೆಗ್ಗಿನ ಕಜಿಪುದು ಬಳಿಪೇರು ಗೈಸ್. ತುಲೆ ಈಗ ತಿನ್ನುವಾರ ಮುಂಚೆ ತೋಡಿ ಪಾಂಡ ಸೀನು ತುಲೆ ಐಡ್ದು ಮಂಜಲ್ ತೋಡಿ ಮೈನ್ ಮಾಡೋದು ದಯಮಾಡಿ ಅವು ಸ್ಮೆಲ್ ಕೆತ್ತಿ ಚೂರು ಸ್ಮೆಲ್ ಆಯ್ದು ಹುಳಿಯ ನೀರು ಪುಳಿತ ನೀರು ಮಾಡೋದು ಗೈಸ್. ಪುಳಿತ ನೀರು ದಯ ಮಾನ್ಪೇರು ತುಲೆ ದಾಯ್ತ ಮಾನ್ಪೇರು ಗೊತ್ತುಜಿ ಎಂಚ ಪಾಯಸ ಅದಂತೆ ಅಯ್ಯ ಅವಂಚೆ ಮೈಪು ಲೆಪ್ಪರ್ಚ ಕಜಿಪು ಅಂತಾರ ನೀರು ಮಂತು ಬಿಡ್ಬೇಕು ತಾಯ್ತ ಸರಿ ಮನ್ಪಿಯ ಕಜಿಪು ಸರಿ ಮನ್ಪಿಯ. ಹಲೋ ಗೈಸ್, ಮೇರೆ ಕಜಿಪು ನೆಕ್ ಬೋಡಿ ಅಪ್ಪು ಗೈಸ್ ತಿನಿಯರ ಖಾರ ಅದುಪು ಕೊರಿಯಾ ಗುరించి ಬರೋದು. ಹಲೋ ಗೈಸ್, ಪುಳಿತ ನೀರು ಮೈಪೋಡು ಲಾಸ್ಟ್ಗೆ ಹಾಲ ಅಂತ ಪುಳಿತ ನೀರು ಜಂದು ಪುಳಿತ ನೀರು ಹತ್ತು ಆಯ ನೀರು ಗುಟ್ಟಿಯಾರ ನನಗೆ ಸರಿ ಈ ಮೈಪೋಡು ಫುಲ್ಲು ಮೈಪುಗ ಆಯ್ನ ಕಜಿಪೋದ. ಹಲೋ ಗೈಸ್, ಮೆಗ್ಗಿನ ಕಜಿಪು ರೆಡಿ ಬಂದ್ಬಿಟ್ಟು ಉಪ್ಪು ಹೊರಡದಾ ಉಪ್ಪು ಮೈನ್ ಅದು ಬರೋದು ಉಪ್ಪು ಮೈನ್ ಏಪಳ ಉಪ್ಪು ಹೊರಡು ಉಪ್ಪು ಎತ್ತು ಮಾಡ್ಬೇಕು ತೂಕ. ಹಲೋ ಗೈಸ್, ಉಪ್ಪು ಯಾರು ಉಪ್ಪು ಹಲೋ ಗೈಸ್, ಉಪ್ಪು ಜಾಸ್ತಿ ಹಾಕ್ಬೋದು ಉಪ್ಪು ಬಾರ್ತೆ ಹಿಡಿದ ಮುಚ್ಚೋಡಿಗೆ. ಹಲೋ ಗೈಸ್, ಗಂಟೆ ಯಾಕಡೆ ನಮ್ಮ ಪದ್ರಾಡೆ ಪತ್ತೆಗೆ ಬರ್ತಾರೆ ಇದು ಪದ್ರಾಡೆ 35 ಕಾರಿ ಗೈಸ್. ಅಂಚನೆ ಕೆತ್ತಿ ಗಜ್ಪು ಆ ಒಂದುಂಡು ನಮ್ಮ ಮೆಗ್ಗಿನ ಕೆತ್ತಿ ಗಜ್ಪು ರೆಡಿ ಆ ಒಂದುಂಡು ತುಲೆ ಕೈಲು ಬೂರ ಮಾಡದುಲೆ ಕೆತ್ತಿ 3 ದೂರ ಆತ ನಿಗ್ಲೆ ತುಲೆ ಗೈಸ್. ತುಲೆ ಮೂರ್ತ ಆತ ತುಲೆ ಎಂಚ ಮೂರ್ತೆ ಮಂಡ ತುಲೆ ನಿಗ್ಲೆ ಅಡ್ಡಿ ಬಲ್ಟಿ ಮೂರ್ತೆ ಓ ಕಟ್ಟಾಂಡು ಸಾರಿ ಐನಿ ಕೆತ್ತಿ ಕಟ್ಟಾಂಡು ಗೈಸ್. ನಾನು ನಿಕ್ ಮಾಡಿಯ ನಿಕ್ ಕೆತ್ತಿ. ಹಲೋ ಗಾಯ್ಸ್, ಕೆತ್ತಿ ಬಾಡಿ ತುಲಿ ಎತ್ತು ಸೋಕು ತುಲಿ ಇಡ್ಡಿ ಕೆತ್ತಿ ಬಾಡ್ನೆ ಎಪ್ಪು ಮೆಲ್ಲ ಪಾಡು ಮಾರ ಯಾವ ತುಲೆ ಗೈಸ್.
అయినా స్టైల్ తులే పాడినా అవే అవి ఎంచో పాడిపోయి మరి ప్రొఫెషనల్ అంచండి అయినకెత్తి కజిపు ఎడుదుక ముచ్చోడ్చి సారనైతే మిత్తి పాడు చూడు చూడు ಅಂಚ ಯಾನೇ ಪಂಡಿದವರು ನೀವು ಓ ಪಂಚ ಸೂಪರ್ ಆಯ್ತು ಮರಲ್ಲ ಐಡಿಯಾದ ಆಯ್ತಲ್ಲ ಎಡ್ಡ ಡಿಸೈನ್ ಗೈಸ್ ನೀವು ಕೇಳಿದ್ರಿ ಗೈಸ್ ಹಲೋ ಗೈಸ್ ಕಜ್ಪು ರೆಡಿ ಅಂಡೆ ನಾನು ಆ ರೀತಿ ಟೇಸ್ಟ್ ಗೊತ್ತುಜಿ ಕಜ್ಪು ಮಂತ್ರ ಓನರ್ ಮೂಲುಳ್ಳೆ ಅರ್ಪುಂಜಿ ಓನರ್ ಮೂಲುಳ್ಳೆ ಐನಿಗೆ ಎತ್ತಿದ ಕಜ್ಪುದ ಒಂಜಿ ಅಡ್ಡಿ ಪೊಳ್ಳೆ ರೋಸ್ಟ್ ಗೈಸ್ ಆ ರೀತಿ ಬತ್ತನು ಗೊತ್ತುಜಿ ಟೇಸ್ಟ್ ಮಂತ್ ತೂಕ ಗೈಸ್ ಬಲಿ ಹಲೋ ಗೈಸ್ ಕಜ್ಪೂರ ರೆಡಿ ಅಂಡು ಉನಿಯರ ಗುಳಿ ಐತೆ ಗಂಟೆ ಎತ್ತು ಪಂಡ ಒಂಜೇ ಐನಾಂಡ್ ಗೈಸ್ ಅಂಚನೆ ಉಣ್ಕ ಬಂದು ಬರ್ತೇನೆ ಕಜ್ಪು ಏರ್ನ ಬಂಡ ಇನ್ನು ಮೆಗ್ಗಿನಾಗಲ ಕಜ್ಪು ಗೈಸ್ ದಾಯ್ತ ಕಜ್ಪು ಬಂಡ ಕೆತ್ತಿ ಕಜ್ಪು ಐನ ಕೆತ್ತಿದ ಕಜ್ಪು ಗೈಸ್ ಆ ರೀತಿ ಟೇಸ್ಟ್ ಉಂಟು ತುಕ್ಕ ಗೈಸ್ ಹೊರ ತೀಯೆ ತುಪ್ಪ ಯಾರೋ ನಿಕ್ಲೇದು ತುಪ್ಪ ಎಡ್ಡಂಡು ಅಣ್ಣ ಚೂರು ಉಪ್ಪು ಜಾಸ್ತಿ ಆಗ್ತದೆ ಮೆಗ್ಗಿನಾಗಲ ಕಜ್ಪು ಅಂತ ಅಂಚ ಕೆತ್ತಿದ ದುಂಡು ತುಕ್ಕ ಆ ರೀತಿ ಟೇಸ್ಟ್ ಉಂಟು ಅಡ್ಡಿಪೊಳಿ ಉಂಡು ಉಂಕ ತೊಂದರೆ ಜಡ್ಡ ಮ್ಯಾಚಿಂಗ್ ಉಂಡು ಹಲೋ ಗೈಸ್ ನೀವು ಕುಟ್ಟಿಯನೆ ವಿಡಿಯೋ ಅಂಚನೆ ಈ ಕೆತ್ತಿಗೆ ಏರು ಅಂತಾರೆ ಮಂಡ್ಯ ಕಡೆ ತುಪ್ಪ ಏನೇ ಮೆಗ್ಗಿನ ಕಜ್ಪು ಅಂತಾರೆ ತೊಂದರೆ ಜಿ ಮಾಡ್ಕೊಳ್ಳಿ ಎಲ್ಲೇ ಜೋಕ್ನದ ಕಜ್ಪು ಅನ್ಪೇರು ಅಂತ ಕಲ್ತಂಡ ಎಡ್ಡೆ ಅಡಿಗೆ ಅಂತ ಕಲ್ತನ ಎಡ್ಡೆ ಅಂತಾರೆ ನಿಕ್ಲಿನಲ್ಲಿ ಏರು ಅಂತ ಎಲ್ಲಿ ಹಾಕಂತ ಅಡಿಗೆ ಮಾಡ್ಪೇರು ಅನ್ನೋದು ಕೊಂಚ ಕಮೆಂಟ್ ಅನ್ಪಳೆ ಆತ ಇದು ಕೊಸಿಟ್ಟು ಅನ್ಪಣೆ ಅಂಚನೆ ಎಂದು ಏತಿ ಕಜ್ಪು ಎಡ್ಡೆ ಆತನ ಅಕ್ಲೆ ಪಣ್ ಬೇರೆ ಬುಕ್ಕ ಎಡ್ಡೆ ಇಂಚರ ಮೂಗುಳು ಆ ಕಜ್ಪು ಆಗಿ ಆತನ ಗೈಸ್ ಹಲೋ ಗೈಸ್ ಅಂಚನೆ ಈ ವಿಡಿಯೋ ಇಷ್ಟ ಲೈಕ್ ಮಾಡ್ಬಿಡಿ ಶೇರ್ ಮಾಡ್ಬಿಡಿ ಕಮೆಂಟ್ ಮಾಡ್ಬಿಡಿ ಸಬ್ಸ್ಕ್ರೈಬ್ ಮಾಡಿ ಗಿಟ್ಟೆತ್ತನ ಬೆಲ್ ಐಕನ್ ಕ್ಲಿಕ್ ಮಾಡ್ಬಿಡಿ ಅದಂಡ ಪೂರ ಗುಡ್ ಬೈ.